ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಚಿಕನ್ ಚಿಲ್ಲಿ ಅವೇ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲೆ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ 10 ನೀರುಳ್ಳಿ ಒಂಜಿ ಟೊಮೆಟೊ ಒಂಜಿ ಕಾಯಿ ಮುಂಚಿ 2 ಸಣ್ಣ 3 ದಿನ ಶುಂಠಿ ಸಣ್ಣ 3 ದಿನ ಬೆಳ್ಳುಳ್ಳಿ ಕ್ಯಾಪ್ಸಿಕಮ್ ಒಂಜಿ ತೆತ್ತಿ ಸೋಯಾ ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಸ್ಪ್ರಿಂಗ್ ಆನಿಯನ್ ಸಣ್ಣ 3 ದಿನ ಕಾರ್ನ್ಫ್ಲೋರ್ ಅಂಚನೆ ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪು ಇತ್ತ ಒಂಜಿ ಬಾಜನಗ್ ಅರ್ಧ ಕಪ್ಪುದಾತ ನೀರ್ನ ಪಾಡೊಂದುಲ್ಲೆ ಇತ್ತ ಐಕ್ ಉದ್ದ ಮುಂಚಿನ ಪಾಡೊಂದುಲ್ಲೆ ಉದ್ದ ಮುಂಚಿನ ಒಂತೆ ಪೊರ್ತು ಬೇಯ್ಪಾವ ನೋಡು ಇತ್ತ ಮುಂಚಿ ಬೇಯೊಂದು ಬೈದುಂಡು ನಾನು ಇತ್ತ ಬೇಯ್ತಿನ ಮುಂಚಿನ ಒಂಜಿ ಬೌಲುಗು ಪಾಡೋನುಗ ದೆನ್ ನಾನು ಒಂಜಿ ಮಿಕ್ಸಿ ಜಾರಿಗೆ ಪಾರ್ದು ಸಣ್ಣ ಪೇಸ್ಟ್ ಮನ್ಪೋಡು ಮುಂಚಿನ ಬೇಯ್ಪವನ್ನ ಎಡ್ದಾದ ಅವು ಕಲ್ಲರ್ಲ ಬರ್ಪುಂಡು ಅಂಚನೆ ಸಾಫ್ಟ್ ಲಾಪುಂಡು ನುಂಗೆಲ್ ಮುಂಚೆ ಐನ ಎಡ್ದಾದ ಅವೇನು ಬೇಯ್ಪಂಡೆಡ್ಡೆ ಇತ್ತ ಅವೇನು ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ ನೀರು ಪಾರ್ದು ಸಣ್ಣ ಪೇಸ್ಟ್ ಮಂತೊಂಡಂಡು ಇತ್ತ ಪೇಸ್ಟ್ ಮಂತದಿನ ಪೇಸ್ಟ್ನು ಒಂಜಿ ಬೌಲುಗು ಪಾಡೊಂದುಲ್ಲೆ ಯಾನ್ ಮೂಲು 10 ಉದ್ದ ಮುಂಚಿದ ಪೇಸ್ಟನ್ನು ಮಂತೊಂದೆ ಅಂದೇಟ್ ಒಂಜಿ 2 ಚಮಚದಾತು ಪೇಸ್ಟ್ ಆತುಂಡು ಇತ್ತ ಒಂಜಿ ಬಾಜನಗ 4 ಚಮಚದಾತು ಕಾರ್ನ್ಫ್ಲೋರ್ನು ಪಾಡೋನುಗ ಯಾನ್ ಮೂಲು ಟೇಬಲ್ ಸ್ಪೂನುಡು ಕಾರ್ನ್ಫ್ಲೋರ್ನು ಪಾಡೊಂದುಲ್ಲೆ ಒಂಜಿ ಟೇಬಲ್ ಸ್ಪೂನುದಾತು ಗ್ರೀನ್ ಚಿಲ್ಲಿ ಸಾಸ್ನು ಪಾಡೊಂದುಲ್ಲೆ ನಾನು ಇತ್ತ ಸೋಯಾ ಸಾಸ್ನು ಪಾಡೋನುಗ ಸೋಯಾ ಸಾಸ್ನು ಲಂಚನೆ ಒಂಜಿ ಟೇಬಲ್ ಸ್ಪೂನುದಾತು ಪಾಡೊಂಡ ಯಾವು ಇತ್ತ ಬೇಯ್ಪದೀತಿನ ಚಿಲ್ಲಿ ಪೇಸ್ಟನ್ನು ಪಾಡೋನುಗ ಅವೆಲ್ಲ ಲಂಚನೆ ಒಂಜಿ ಟೇಬಲ್ ಸ್ಪೂನುದಾತು ಪಾಡೊಂಡಾಂಡು ಇತ್ತ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಏತು ಬೋಡು ಬಂದು ತೂದು ಪಾಡೊಂಡಾಂಡು ಇತ್ತ ಒಂಜಿ ತೆತ್ತಿನ ಪಾಡೊಂದುಲ್ಲೆ ಇತ್ತ ನನ್ನಂದೇನು ಮಾತ ಸರಿಟ್ ಮಿಕ್ಸ್ ಮನ್ಪೋಡು ನಿಕ್ಲೆ ಚಿಲ್ಲಿ ಪೇಸ್ಟನ್ನು ಮನ್ಪೆರ ಬಂಗ ಆಪುಂಡಾಂಡ ನಿಕ್ಲು ಚಿಲ್ಲಿ ಪೌಡರ್ನ ಯೂಸ್ ಮನ್ಪೋಲಿ ಇತ್ತ ಮಿಕ್ಸ್ ಮಂತದಾತುಂಡು ಮಿಕ್ಸ್ ಮನ್ಪುನಾಗ ಗಂಟು ಪರಿಯರ ಬಲ್ಲೆ ಐಕ್ ಬೋಡದವೇನು ಸರಿಟ್ ಮಿಕ್ಸ್ ಮನ್ಪೋಡು ಇತ್ತ ಐಕ್ ಕೋರಿನ ಪಾಡೊಂದುಲ್ಲೆ ಯಾನ್ ಮೂಲು ಬೋನ್ಲೆಸ್ ಕೋರಿನು ದೆತೊಂದೆ ಅರ್ಧ ಕೆಜಿದಾತು ಕೋರಿನ ಮೂಲ್ಯಾನು ದೆತೊಂದೆ ಇತ್ತ ಅವೇನು ಐಕ್ ಪಾಡೊಂದುಲ್ಲೆ ಎಲೆಲ್ಯ ಪೀಸ್ಡ್ ಕಟ್ ಮಂತದವೇನು ಕೋರಿನ ಪಾರ್ದೈನೆ ಮಸಾಲದೊಟ್ಟಿಗೆ ಅವೇನು ಸರಿಟ್ ಮಿಕ್ಸ್ ಮಂತೋ ನೋಡು ಇತ್ತ ಮಿಕ್ಸ್ ಮಂತದಾತುಂಡು ಅರ್ಧ ಗಂಟೆದ ಪೊರ್ತುಂದೇನಿತ್ತ ಮ್ಯಾರಿನೇಟ್ಗೆ ಬುಡ್ಕ ಅರ್ಧ ಗಂಟೆ ಇರ್ದ ಬಕ್ಕ ಎಣ್ಣೆ ಬೆಚ್ಚ ಇರದಿತ್ತ ಎಣ್ಣೆ ಎಡ್ಡೆ ಬೆಚ್ಚ ಐನ ಬಕ್ಕ ಐಕ್ ಕೋರಿನ ಕಾಯಿಪೆರೆ ಪಾಡೋ ನೋಡು ಕೋರಿನ ಮೂಲ ನಮ ಡೀಪ್ ಫ್ರೈ ಮಂತೋ ನೋಡು ಕೋರಿ ಎಡ್ಡೆ ಫ್ರೈ ಆಂಡ ಅವು ಕ್ರಿಸ್ಪಿ ಆದುಪ್ಪುಂಡು ನಿಕ್ಲೆ ಬೋಡಿತ್ತಂಡ ಡಬಲ್ ಫ್ರೈಲ ಮಂತೋನೋಲಿ ಇತ್ತ ಕೋರಿ ಒಂಜಿ ಸೈಡ್ ಫ್ರೈ ಆವೊಂದು ಬೈದುಂಡು ಅವೇನು ತಿರ್ಗ ಒಂದು ಎಪ್ಪೋಡು ಒಂಜೇ ಸೈಡ್ ಇಜಂಡ ಫ್ರೈ ಆವೊಂದು ಉಪ್ಪುಂಡು ಐಕ ಬೋಡಾದ ಅವೇನು ತಿರ್ಗದು ಪಾಡೊಂದುಲ್ಲೆ ಕೋರಿನ ಒಂಜಿ ನಿಮಿಷದ ಪೊರ್ತು ನಾನು ಫ್ರೈ ಮಂತೋನುಗ ಇತ್ತ ಕೋರಿ ಫ್ರೈ ಆತುಂಡು ನನ್ನಂದೆಂದೆತ್ತದ ಒಂಜಿ ಪ್ಲೇಟ್ಗೆ ಪಾಡೋನುಗ ಯಾನ್ ಮೂಲು ಕೋರಿನ ಒಂಜೇ ಸರ್ತಿ ಫ್ರೈ ಮಂತೊಂದೆ ನಿಕ್ಲೆ ಬೋಡಿತ್ತಂಡ ಡಬಲ್ ಫ್ರೈ ಮಂತೋನೊಲಿ ಇಂಚನೆ ಒರಿದಿನ ಕೋರಿನ ಫ್ರೈ ಮಂತೊಂಡಾಂಡು ವಿಡಿಯೋನು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ ಇತ್ತ ಒಂಜಿ ಬಾಣಲೆಗೆ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚೈನ ಬಕ್ಕ ಐಕ್ ಸಣ್ಣ 3 ದಿನ ಶುಂಠಿನ ಪಾಡೋನೋಡು ಅಂಚನೆ ಸಣ್ಣ 3 ದಿನ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ದೇನು ಮಾತ ಇತ್ತ ಸರಿಟ್ ಫ್ರೈ ಮಂತೋನೋಡು ಶುಂಠಿಲ್ನ ಬೆಳ್ಳುಳ್ಳಿನ ಒಂತ ಪೊರ್ತು ಫ್ರೈ ಮಂತೊಂಡಾಂಡು ಇತ್ತ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ ನೀರುಳ್ಳಿನ ಉದ್ದನೆ 3 ಒಂದೆ ಅವೆಲ್ಲ ಅಂಚನೆ ಒಂತ ಪೊರ್ತು ಫ್ರೈ ಮಂತೋನೋಡು ಇತ್ತ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಟೊಮೆಟೊ ನಿಕ್ಲೆ ಬೋಡಿತ್ತಂಡ ಮಾತ್ರ ಪಾಡೋನೊಲಿ ಪಾಡೋನೋಡೆ ಪಂದುದಲ ಇಜ್ಜಿ ಇತ್ತ ಮಾತೆಲ್ಲ ಸರಿಟ್ ಫ್ರೈ ಮಂತೊಂಡಾಂಡು ನೀರುಳ್ಳಿ ಯಾರ್ಯಾರ ಇತ್ತಂಡಾಂಡು ಅವು ತಿನ್ನಾಗ ಕ್ರಿಸ್ಪಿ ಆದ ಉಪ್ಪುಂಡು ಇತ್ತ ಕ್ಯಾಪ್ಸಿಕಮ್ನು ಪಾಡೊಂದುಲ್ಲೆ ಕ್ಯಾಪ್ಸಿಕಮ್ನು ಒಂಜಿ ಮಲ್ಲ ಕ್ಯಾಪ್ಸಿಕಮ್ನು ಯಾನ್ ಮೂಲು ದೆತೊಂದೆ ಇತ್ತ ಸೋಯಾ ಸಾಸ್ನು ಪಾಡೊಂದುಲ್ಲೆ ಸೋಯಾ ಸಾಸ್ನು ಒಂಜಿ ಟೇಬಲ್ ಸ್ಪೂನು 1-2 ಟೇಬಲ್ ಸ್ಪೂನುದಾತು ಪಾಡೊಂಡಾಂಡು ಚಿಲ್ಲಿ ಸಾಸ್ನು ಒಂಜಿ ಟೇಬಲ್ ಸ್ಪೂನ್ದಾತು ಪಾಡೊಂದು ಸರಿಟ್ ಎಣ್ಣೆಡವೇನು ಫ್ರೈ ಮಂತೋನೋಡು ಸಾಸುಲೆಣ್ಣೆ ಅಪ್ಪಲ ಎಣ್ಣೆಡು ಒಂತ ಪೊರ್ತು ಫ್ರೈ ಮಂತೋನೋಡು ಅಪ್ಪಗ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇತ್ತೆ ಚಿಲ್ಲಿ ಪೇಸ್ಟನ್ನು ಪಾಡೊಂದುಲ್ಲೆ ಚಿಲ್ಲಿ ಪೇಸ್ಟನ್ನು ಲಂಚನೆ ನಿಕ್ಲೆ ಕಾರಾಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಯಾನು 1-2 ಟೇಬಲ್ ಸ್ಪೂನುದಾತು ಪಾಡೊಂದೆ ಚಿಲ್ಲಿ ಪೇಸ್ಟನ್ನು ಪಾಡೊನ್ನಾಕ ಒಂತ ಪೊರ್ತು ಫ್ರೈ ಮಂತೋನೋಡು ಇತ್ತ ಅರ್ಧ ಕಪ್ಪುದಾತು ನೀರ್ನು ಪಾಡೊಂದುಲ್ಲೆ ನಾನು ಅಂತ ಉಪ್ಪುನು ಪಾಡೋನುಗ ಉಪ್ಪು ರುಚಿಗೆ ಏತು ಬೋಡು ಬಂದು ತೂದು ಪಾಡೊಂಡಾಂಡು ಜಾಸ್ತಿ ಪಾಡೋನೋರ್ಚಿ ಸಾಸುಡು ಉಪ್ಪುಂಡು ಐಕ ಬೋಡಾದು ಒಂತೆ ಪಾಡೊಂಡಾಂಡು ಇತ್ತಂದೇನು ಮಾತ ಸರಿಟ್ ಮಿಕ್ಸ್ ಮಂತೋನೋಡು ಇತ್ತ ಫ್ರೈ ಮಂತದಿನ ಚಿಕನ್ನ ಮೂಲ್ಯಾನು ಪಾಡೊಂದುಲ್ಲೆ ಚಿಕನ್ನ ಪಾಡೊನ್ನಾಕ ಸಾಸುಡು ಅವೇನು ಸರಿಟ್ ಮಿಕ್ಸ್ ಮಂತೋನೋಡು
ಯಾನ್ ಚಿಕನ್ ಚಿಲ್ಲಿ ಡ್ರೈ ಮಂತೊಂದು ಲೈಕ್ ಬೋಡಾದು ನೀರ್ನು ಒಂತೆ ಪಾಡೊಂದೆ ನೀರು ಆಜಿನೇಟ ಅವೇನು ಫ್ರೈ ಮಂತೊಂದು ಉಪ್ಪೊಡು ಇತ್ತೆ ಸ್ಪ್ರಿಂಗ್ ಆನಿಯನ್ ಒಂತೆ ಪಾಡೋನುಗ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪುನು ಇತ್ತೆ ಒಂತೆ ಪೊರ್ತವೇನು ಮಿಕ್ಸ್ ಮಂತೊನೋಡು ನನೆತ್ತೆ ಕಾರ್ನ್ಫ್ಲೋರ್ದ ನೀರ್ನು ಪಾಡೊಂದುಲ್ಲೆ 1/4 ಚಮಚದಾದು ಕಾರ್ನ್ಫ್ಲೋರ್ನು ಒಂತೆ ನೀರಿಡು ಕಲತೊಂದು ಆ ನೀರ್ನು ನೆಕ್ ಪಾಡೋನೋಡು ಇತ್ತವೇನು ಒಂತೆ ಪೊರ್ತು ಮಿಕ್ಸ್ ಮಂತೊನುಗ ಇತ್ತೆ ಚಿಕನ್ ಚಿಲ್ಲಿ ರೆಡಿ ಆತುಂಡು ಎಂಚುಂಡು ಪಂದು ಕಮೆಂಟ್ ಮಂತುದು ಪನ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪ್ಪೊಚ್ಚಿ ಥ್ಯಾಂಕ್ ಯು.